ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನಿಕಲೆಗೆ ಒಂಚಿ ಗಣಪತಿದ ಪ್ರಸಾದ ರೂಪಡ್ ಮಲ್ಪುನಂಚಿತ್ತಿನ ರಡ್ಡ್ ಒಂಜೇ ರೆಸಿಪಿನಿ ರಡ್ಡ್ ಟೈಪಡ್ ಮಲ್ಪುನ ಎಂಚ ಪಂದ್ ತೋಜಾವೆ ಎನ್ನ ವಿಡಿಯೋ ಪುರ ತುಲಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂಜಿ ಯಾನ್ ಡೀಪ್ ಫ್ರೈ ಮಲ್ತದ್ದು ಮಲ್ದೆ ಒಂಜಿ ಇಂಚ ಅಪ್ಪದ ಲೆಕ್ಕ ಮಲ್ದೆ ನಿಗಲಿಗೆ ಹೂವು ಇಷ್ಟ ಹಾಕೊಂಡು ಅವೇನು ಟ್ರೈ ಮಲ್ತದ್ದು ತುಲೆ ರಡ್ಡಲ ಮಸ್ತ್ ಈಸಿ ಉಂಡು ಬೊಕ ಜಾಸ್ತಿ ಟೈಮ್ಲದ ಅಲಗಿತ್ತು ನುಜಿ ಬೊಕ ರಡ್ಡಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಇಂಚ ನಿಕುಲ್ ವರ ಟ್ರೈ ಮಲ್ಪಲೆ ಬೊಕ ನಿಗಲ ಇಂಚಾನ್ ಪನ್ಲೆ ಕಮೆಂಟ್ ಮಲ್ತು ಪನ್ಲೆ ಉಂದೆನ್ ಮಲ್ಪರೆಗೆ ಒಂಜಿ ಅರ್ಧ kg ದಾತ್ ಬೊಳಂತರಿಗೆ ತೊಂದೆ ಇಡ್ಲಿ ದೋಸೆಗೆ ಹೂ ಪಾಡುವನ ಮಾರಿ ಅವ್ಯಾರಿ ಒಂದು ಸರಿ ನನೆ ತಿಂಡಿತ್ತು ಒಂಜಿ 4 ಗಂಟೆ ಸರಿ ನನೆ ಪೊಡುಂದೇನು ಒಂದು ನನೆ ದಿನನೇ ಆರಿ ಫಸ್ಟ್ ಗಿತ್ತಾನು ಬೆಲ್ಲ ಚೂರು ಬೆಚ್ಚ ಮಲ್ಪೆ ಏನು ಅರ್ಧ kg ದಾತ್ ಅರಿಗೆ ತೊಂದೆಡ ಒಂಜಿ 400 ಗ್ರಾಮ್ ದಾತ್ ಬೆಲ್ಲಗೆ ತೊಂದೇನು ಅರ್ಧ kg ಅರಿಗೆ ಆತು ಬೆಲ್ಲ ಬೋಡಾಪುಡು ಬೆಲ್ಲ ನಿತ್ತೇನು ಒಂತೆ ಬೆಚ್ಚ ಮಲ್ಪೆ ಪಾಕ ಬರ್ರೆಗೆ ಇಜ್ಜಿ ಉಂದು ಒಂದೇನು ಕಡಾಯಿ ಪಾಡ್ದಿಗೆ ತುಂದೆ ನಿಕ್ ಒಂತೆ ನೀರು ಪಾಡು ಹೊಡಿತೆ ನೀರು ಪಾಡೊಂದಿಲ್ಲ ಒಂಜಿ ಅರ್ಧ ಗ್ಲಾಸ್ ತಾತು ನೀರು ಪಾಡೊಂದಿಲ್ಲ ನಿಕ್ ಕುಡೋರ ಪನೊಂದಿಲ್ಲ ಬೆಲ್ಲ ಪಾಕ ಮಲ್ಪರೆಜ್ಜಿ ಖಾಲಿ ಬೆಲ್ಲನು ನೀರು ಮಲ್ತೊಂಡ್ರೆ ಮಾತ್ರ ದಾಯಕ್ ಪಂಡ ಒಂದು ಅರಿನು ಬೆಲ್ಲದ ನೀರಿಡು ಕಡೆರುಂಡು ಅಂಚಾದೆಯನ್ನು ಬೆಲ್ಲ ನೀರು ಮಲ್ತೊಂದುಲ್ಲೆ ಒಂದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಬೊಕ ಪ್ರಸಾದಕ್ಕೆ ಮಸ್ತ್ ಎಡ್ಡೆ ರೆಸಿಪಿಲ ಒಂದು ಬೆಲ್ಲಲ ಮಸ್ತ್ ಲಾಯ್ಕುಂಡು ಅಂಟಾದು ಮಸ್ತ್ ಲಾಯ್ಕುಂಡು ಬೆಲ್ಲಲ ಖಾಲಿ ಬೆಲ್ಲವನ್ನು ಬೆಚ್ಚ ಮಲ್ತರಡೆಯವು ಕೊದ್ಯರೆ ಪುರ ಬುಡೋಡು ಬಂದಿಜ್ಜಿ ಪಾಕ ಬರೋಡು ಬಂದ ದಾಲ ಇಜ್ಜಿ ಒಂದು ಅರ್ಧ ಪೂರ ಬೆಲ್ಲ ನೀರ ಒಂದು ಬತ್ತುಂಡು ಸರಿ ಅದು ಬೆಲ್ಲ ನೀರು ಆತುಂಡು ಸರಿ ಬೆಚ್ಚಲ ಆತುಂಡು ಇತ್ತನ್ ಗ್ಯಾಸ್ ಬಂದ್ ಮಲ್ತದೊಂದೇನು ಅರ್ಥದ್ಗೆ ತೊಂದೆ ನೆಟ್ಟು ಕಜಾವ್ ಪೂರ ಇಪ್ಪುಂಡು ಬೆಲ್ಲದ ನೀರ್ಲ ಅರ್ಥದ್ಗೆ ತೊಂದೆ ಅಂಚನೆ ಒಂಜಿಗಡಿ ತಾರ ಇಪ್ಪಿರಿದ್ಗೆ ತೊಂದೆ ರಡ್ಡ್ ಏಲಕ್ಕಿ ಬೊಕ ಅರಿ ನನೆತ್ತು ದೀತಿನ ಅರಿ ಉಂಡು ಇತ್ತೆ ಅರಿ ಬೊಕ್ಕ ತಾರಾಯಿ ಏಲಕ್ಕಿನ ಫಸ್ಟ್ ಒಂತೆ ಪೊಡಿ ಮಲ್ತೊನ್ವೆ ಸರಿ ಪೊಡಿ ಆವಡವು ಮತ್ತೆ ಮಿಕ್ಸಿ ಜಾರ್ ಪಾಡೊನ್ವೆ ತಾರಾಯಿ ಲಂಚನೆ ಒಂತೆ ಪಜ್ಜಿ ತಾರ ಇತ್ತಂದ್ರೆ ಎಡ್ಡೆ ಹಾಪುಂಡು ದಾಯಕ್ ಪಂಡ ಪಜ್ಜಿ ತಾರ ಎಡ್ಡೆ ಪೇರ್ ಮಸ್ತ್ ಇಪ್ಪುಂಡು ರುಚಿ ಒಂತೆ ಎಡ್ಡೆ ಬರ್ಪುಂಡು ಚದ ಪಜ್ಜಿ ತಾರಾಯಿ ಪಾಡಿ ಎರಡ ಎಡ್ಡೆ ಮತ್ತೆ ಅರಿನ್ ಲಂಚನೆ ನೀರು ಅರ್ಥದ್ಲಾಗೆ ತೊನಲ್ಲಿ ಒಂಚ ಅರ್ಪೆಡ್ ಇಚಿಂದ ಅಂಡ ಇಂಚ ನೀರು ಪಾಡಂದೇನೆ ಕೈಟೆ ನೀರಿನ ಅರ್ಥದ್ಲ ಮಿಕ್ಸಿ ಜಾರ್ ಪಾಡೋನಲ್ಲಿ ಪೂರ ಮಿಕ್ಸಿ ಜಾರ್ ಪಾಡೊಂದೆ ಫಸ್ಟ್ ಬೆಲ್ಲದ ನೀರು ಪಾಡೋಡು ತುಂಬುದೇನವರ ಸರಿ ಪೊಡಿ ಹಾಪಿಲಕ ಗ್ರೈಂಡ್ ಮಲ್ತದ್ದು ಬೊಕ ಒಂತೊಂತೇನೆ ಬೆಲ್ಲದ ನೀರು ಪಾಡ್ದು ಇಂಚ ಕಡೆದುಗೆ ತೊಂದೆ ಮಸ್ತ್ ಸಣ್ಣ ರೆಜ್ಜಿ ಜರಿ ಜರಿ ಇಪ್ಪೋಡು ರುಚಿಗೆ ಬೋಡನಂತ ಉಪ್ಪು ಪಾಡೊನ್ವೆ ಬೆಲ್ಲ ಪಾಡ್ದಿನ ಅಂಚದ ಉಪ್ಪು ಚೂರು ತೂತ್ ಪಾಡೊನ್ಲೆ ಉಪ್ಪು ಪಾಡ್ತಾ ಇವಾಗ ಮಿಕ್ಸ್ ಮಲ್ತೊನ್ವೆ ಒಂದು ಬೆಲ್ಲದ ನೀರಿಡು ಕಡೆಯಬೇಕು ನೆತ್ತ ಕಲ್ಲರ್ಲ ಒಂತೆ ಬೇತೆನ್ ತೋಚೊಂದುಂಡು ಈ ಹದೋಕ್ ಮಲ್ತೊನ್ಲೆ ಮಸ್ತ್ ತೆಳುಲತ್ತು ಮಸ್ತ್ ದಪ್ಪಲತ್ತು ಇತ್ತೆ ಉಂದೇನೆ ಯಾನು ಒಂಜಿ 4 ಗಂಟೆ ದಿವಲಿ ಈಗ ಅರ್ಜೆಂಟ್ ಇತ್ತಿನ ಅರ್ಧ ಗಂಟೆ ಇಡ್ಲ ಮಲ್ಪೋಲಿ ಯಾನು ಒಂಜಿ 2 ಗಂಟೆ ದೀತೆ ಒಂದೇನು ಇರಿಗೆ ಅರ್ಜೆಂಟ್ ಮಲ್ಪೋಡು ಹಾಪುಂಡು ಅಗಲು ಅಂತ ನೆಕ್ ಬಜಿಲ್ ಪಾಡೊನ್ಲೆ ದಬ್ಬೈಗ ಮಲ್ಪರೆ ಸಾಫ್ಟ್ ಅದು ಬರ್ಪುಂಡು ಒಂಜಿ 2 ಚಮಚದಾತು ಕಪ್ಪು ಎಡ್ಮೆ ಪಾಡೊಂದುಲ್ಲೇನು ತೆನ್ 2 ಗಂಟೆ ದಿತ್ತೀನಿ ಅಂತ ಉರ್ಗುದು ಬೈದುಂಡು ಹಿಟ್ಟು ಲಾಯ್ಕದು ಸರಿ ಎಡ್ಮೆ ಪಾಡ್ದ ಇವಾಗ ಸರಿ ಮಿಕ್ಸ್ ಮಲ್ತೊನ್ಲೆ
ಒಂದು ಎಡ್ಮೆ ಎಂದೆಟ್ ಫ್ರೈ ಆಯ್ಬೊಕ್ಕ ಮಸ್ತ್ ಟೇಸ್ಟ್ ಆಪುಂಡು. ಫಸ್ಟ್ ಡೇ ಅಪ್ಪದ ಕಾವುಲಿಡು ಅಪ್ಪ ಮಲ್ತು ತೋಜಂದುಲ್ಲೆ. ನೆಯ್ಯಪ್ಪ ಪನಿ ಬೊಕ್ಕ ಒಂದು ನೆಯ್ ಟೈಮ್ ಮಲ್ಪೋಡು ಆಪುಂಡು. ಐಕ್ ಅದ್ಯಾನು ನೆಯ್ ಪಾಡೊಂದುಲ್ಲೆ ನೆಕ್ ಪೂರ ಅಪ್ಪದ ಗುರಿತ್ಲ ಒಂಜಿ ಸ್ಪೂನು ನೆಯ್ ಪಾಡೊಂದುಲ್ಲೆನು. ದೇವಸ್ಥಾನ ಪೂರ ಅಪ್ಪ ತಿಕ್ಕೊಂಡು ಮಸ್ತ್ ಟೇಸ್ಟ್ ಆದಿಪ್ಪುಂಡು ನೆಯ್ ಪಾಡ್ದು ಮಲ್ತಿನ. ಅಂಚನೆ ನೆತ್ತಲ ರುಚಿ ಮಸ್ತ್ ಎಡ್ಡೆ ಬರ್ಪುಂಡು. ನಿಗುಲರ ಟ್ರೈ ಮಲ್ತೂಲೆ ಮತ್ತೆ ನೆಯ್ ಕಾಯ್ದುಂಡ್ಲ ಆಯ್ಕಡು ಮತ್ತೆ ಎಣ್ಣೆಕ್ಕೆ ಒಂದು ಹಿಟ್ಟಿನ ಪಾಡೊಂದುಲ್ಲೆ. ನೆಯ್ಯಿಂಚ ಹಿಟ್ಟು ಪಾಡ್ದಾಯ್ಬೇಕಾದ್ರೆ ನೆಯ್ಯಿಂಚ ಮಿತ್ತಿಗೆ ಬರೋಡು. ಅದಕ್ಕೆ ಸರಿಯಾದ ಕಾಯಿ ಉಣ್ಣುಂದು ఒక ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಗ್ಯಾಸ್ ಮಾತ್ರ ಮೀಡಿಯಮ್ ದಿದ್ದು ಕಾಯವ್ನೆ. ಪೂರೈಕ್ಲ ಪಾಡ್ದಿಗುತ್ತುಂಡೆ ಇತ್ತನೆಕ್ ಬಾಯಿ ಮುಚ್ಚುವನು. ಒಂಜಿ ಸೈಡ್ ಸರಿ ಇಟ್ಟು ಕಾಯ್ದುಂಡು ಎಂತ ತಿರ್ಗದ್ ಪಾಡೋಡು. ಒಂಜಿ ಸೈಡ್ ಕಾಯ್ದಿನ ಸೈಡ್ಲ ಒಂಥರ ಕ್ರಿಸ್ಪಿ ಆತಿಲ್ಲಕ್ಕನೆ ತೋಜೊಂದುಂಡು. ದೇವಸ್ಥಾನ ಪೂರ ಅಪ್ಪ ಮಲ್ತಿನ ಮತ್ತೆ ಕಲರ್ ಚೂರು ಚೇಂಜ್ ಇಪ್ಪುಂಡು. ಅಣ್ಣ ನೆತ್ತ ಕಲರ್ ಅಂತ ಇಲ್ಲಡ್ ಮಲ್ತಿನ ಅಂಚನೆ ಇಪ್ಪುಂಡು. ದಾಯ್ಕ್ ಪಂಡಾಯ್ಕ್ ಮಸ್ತ್ ನೆಯ್ ಮೈತಿಪ್ಪರು. ಯಾನ್ ನೆಯ್ದಲ್ಲ ಆತ್ತೊಂಚಿ ಪಾಡ್ದುಜಿ ಸಿಂಪಲ್ ಆದ್ಲ ಇಂಚಲ ಮಲ್ಪೊಲಿ ಬಂದು ಪೂರನ್ನ ಉಲ್ಟ ಮಲ್ತ್ ಪಾಡಿಯೆ ರೆಡ್ ಸೈಡ್ಲ ಸರಿಯಾದ ಕಾಯ್ದುಂಡು. ಒಂಜೊಂಜಿ ಅದು ಗೆಪ್ಪುವನು ಮಸ್ತ್ ಕಮ್ಮೆನೆಲ್ಲ ಬರ್ಪುಣುಂದು ಚೆನ್ನ ಟೇಸ್ಟ್ಲ ಎಡ್ಡೆ ಇಪ್ಪುಂಡು. ಅಂಚನೆನ್ನರ ಮಲ್ತು ತೋಜಾವೆನಿಗಲಗ ನಮ್ಮ ಅಪ್ಪದ ಕಾವಲಿ ದಂಡ ಫಟಾಫಟ್ ಬೇಗ ಆಪುಂಡು. ಅವು ಇಟ್ಟಡೆಯನ್ನು ಒಂದು ಇಂಚು ಅಪ್ಪ ಮಲ್ತಿದ್ಗೆ ತೊಂದೆ ಒಂತೆ ಅನಿತೆ ಎಣ್ಣೆಡ್ ಫ್ರೈ ಮಲ್ತೊಂದುಲ್ಲೆ. ಸ್ಲೋ ಗ್ಯಾಸ್ ಇಡು ಕಾಯದಿಂದ ಒಂದು ಬೇಗ ಹಲ್ಲ ಆಪುಜಿ ಎರಡು ಮುಚ್ಚಿತಿನ ದೀವಲಿ ಒಂದೇನು ಸ್ಲೋ ಗ್ಯಾಸ್ ಇಡು ಸರಿಯಾದ ಕಾಯ ಉಂಡ ಇಂಚಾತನ ತೋಜಾವನ್ನಿಕಲಿಗೆ ತುಲೆ ಮಸ್ತ್ ಎಡ್ಡೆ ಅದು ಆತನೊಂದು ಇತ್ತೇನು ಮುಂಚೆ ಕಡೆ ಎಣ್ಣೆಲ್ಲ ದೀತೇನು ಒಂದೇನು ನೆಯ್ಯಪ್ಪನು ಎಣ್ಣೆ ಎಂಚ ಮಲ್ಪೆ ನೆಯ್ತ ಟೇಸ್ಟ್ ಬರಪಿಲ್ಲಕ ತುಲೆ ಒಂದು ಎಣ್ಣೆ ಬೆಚ್ಚ ಒಂದು ಬೈದಂಡು ನಮಗೆ ಈತ ನೆಯ್ದಿದ್ದು ಮಲ್ಪರಗೆ ಮಸ್ತ್ ಕಾಸ್ಟ್ಲಿ ಆಪುಂಡು ಅಂಚಾದ
ಒಂದೇ ಎಣ್ಣೆಗೆ ಇತ್ತೇನು ಒಂಜಿ 2 ಚಮಚದಷ್ಟು ನೆಯ್ಯಿ ಪಾಡುವೆ. ಅದಕ್ಕೊಂದು ನೇಯ್ತ ಟೇಸ್ಟ್ ಬರ್ಪುಂಡು. ನೆಯ್ಯಿ ಸರಿ ಬೆಚ್ಚ ಆವಡುಂದುಲ್ಲ. ಸರಿ ಬೆಚ್ಚ ಆತಂಡು ನೆಕ್ ಹಿಟ್ಟು ಪಾಡ್ದು ಇತ್ತನ್ನಿಗಲಿಗೆ ಮಲ್ತು ತೋಜಂದುಲ್ಲೆ. ಮುಂದುರ್ಲಂಚನೆ ಫಾಸ್ಟ್ ಸುರುಟ್ ಗ್ಯಾಸ್ ದಿಲೆ ಬಕೊಂತೆ ಸ್ಲೋ ಗ್ಯಾಸ್ ತೀದು ಕಾಯೊನ್ಲೆ ಒಂಜಿ ಸೈಡ್ ಕಾಯ್ದು ಮಿತ್ತು ಬೈದುಂಡು ತಿರ್ಗದ್ ಪಾಡುವನು. ಇತ್ತೆ 2 ಸೈಡ್ಲ ಸರಿ ಕಾಯ್ದುಂಡು ನಂಗೆ ಇಪ್ಪುವನು ಇಂಚೆಲ್ಲ ಟ್ರೈ ಮಲ್ತಿದ್ದು ತೂಲೆ ನಿಕುಲು ನಿಕಲಿಗೆ ಓ ಈಸಿ ಆ್ಯಂಡ್ ಅವೆನ್ ಟ್ರೈ ಮಲ್ಪಲೆ. ಅಂಚೆ ನಾನು 2-3 ಮಲ್ತದ್ಗೆ ತೊನ್ವೆ. ಎನ್ನ 2 ಟೈಪ್ದೆಲ್ಲ ರೆಡಿ ಆಂಡ್ ಅಂಚನೆ ನಿಗುಲ್ಲ ಟ್ರೈ ಮಲ್ಪಲೆ ನಿಗಲ್ಲ ಎಂಚಾಣೆಂದು ಕಮೆಂಟ್ ಮಲ್ಪಲೆ ಪಕ್ಕ ಒಂದು ವಿಡಿಯೋ ನಿಗಲಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಕುಡು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.